ಅಂಚ ರಡ್ಡು ಬಾತರ ಪಾತೆರ್ಲೆ ವನ್ನಾಗ ಹೆಂಗೆ ಪಾತೆರ ಬರೋದು ಇಜಿನ ಹೆಂಗೆ ಎಡನ್ನು ಬಗ್ಲೋಡಿ ಹೆಂಗೆ ಅಂಚ ಏನು ಕೋಡೆ ಇಜ್ಜಾನೆ ಯಾನು ಕೋಡೆ ಯಾನು ಒಂಜಿ ಮಹಿಳಾ ಸಮಾಜದ ಮೀಟಿಂಗ್ ಓದ್ತೇನೆ ಮೀಟಿಂಗ್ ಓದ್ಪಿರ ಬಂದಾಗ ಎನ್ನ ಬಿಡದಿ ಉಂಡಲು ಗೋಪಾಲೆಲ್ಲ ಗೋಂಪರ್ ಕಪ್ಪೆಲ್ಲ ಬೈದಿರು ಅವ್ಲು ಪಿದಾಯಿ ಜೆ ತೊಂದಿರು ಅಡೆ ಅಂಚ ಪಿದಾಯಿ ಓದ್ತುನಾಗ ವೇಣು ಜೈದೆ ಗೋಪಾಲೆ ನಾಯ್ಡಗ ಬಂದು ನಾಯಿ ಅಡೆ ಕೇಂಡೆ ದಾನಮ್ಮ ಅಂದು ಐಕೊಂಡಿರು ಸೋಣೋತ್ಸವ ಸಮಾರಂಭಕ್ಕೆ ಮುಖ್ಯ ಅತಿಥಿಯಾದ ಬರೋಡಿಗೆ ಇರು ಅಂಚ ಇಂಚ ದೊಡ್ಡ ಸೆಟ್ರು ಬನ್ನಿ ಬರೋಡಿಗೆ ಅಂದ ಅಂಚ ಒತ್ತೊಂದು ಬತ್ತೆ ಅವನಿಗೆ ಬತ್ತಿನ ನಾನು ಮೂಲ ಬಾಗಲೇರುಂಡೆ ಅಂಚ ಒಂಜಿ ಸಂಸ್ಥೆನ ಕಟ್ಟುನು ಬನ್ನಾಗ ಒಂಜಿ ಎಲ್ಲಿ ವಿಷಯ ಎತ್ತು ಮೇವು ಗೋಪಾಲ ಅವು ಅಂಚ ಒಂಜಿ ಸಂಸ್ಥೆನ ಎತ್ತು ಕಟ್ಟರೆ ಬಂಗೊಂಡು ಐಟಿ ಎತ್ತು ನಷ್ಟ ಉಂಡು ಬಂದ್ಬಿಟ್ಟು ಉದಾಹರಣೆ ಕೊಡ್ತೀನಿ ನಾನು ಸೆಟ್ರು ಬೇಜಾರು ಅನ್ಬರ ಅಲ್ಲಿ ಏನಾಟ್ಲೆ ಬೇಜಾರು ಬೇಜಾರು ಅಂಚ ಒಂಜಿ ಸಂಸ್ಥೆನ ಕಟ್ಟುನಲ್ಲ ಒಂಜೆ ಮೇ ಗೋಪಾಲ ಒಂಜಿ ರಡು ಮುಜ್ಜಿ ಪುಂಜೋಕ್ಲಿ ಮದ್ಮೆ ಅನ್ಪನಲ್ಲ ಒಂಜಿ ದಾಯ ಬನ್ಪೆ ಅಂದನ್ನಾಗ ಇಂಚೋಗಿ ಅನ್ನ ರಡ್ಡು ಪುಂಜೋಕ್ಲಿ ಮದ್ಮೆ ಅಲ್ತೆ ಸೆಟ್ರು ಬೈಜಾರು ಮದ್ಮಲಿ ಅಲ್ಲಿ ಮಲ್ಲಲೆಗೆ ಪೊದು ಬತ್ತನು ಕೋಡ್ದ ಇಲ್ದ ನಾರಾಯಣ ಸೆಟ್ರನ ಮಗೆ ಇಂಜಿನಿಯರ್ ಎನ್ನ ಮಗಲ ಎಂತ ತರದೇರು ಪೊರ್ಲ ಬಂಡ ರೌಂಡ್ ಫೇಸ್ ಆದ ತೆಲಿಪುನಾಗ ಗುರಿ ರಡ್ಡು ಬೇಟ್ಲ ಗುರಿ ಆಂಡೆ ಇಂಜಿನಿಯರ್ ದೆತ್ತಿ ಬಾಗಿ ಏತ್ಗೆ ಎಣ್ಣಿ ಸೆಟ್ರೆ 20 ಮಗೆ ಎಂಡಿ ಜೋಕುಲು ಆಂಜೋಕುಲು ಕೇಣ್ಣು ಪೆಟ್ಟುತ್ತುಲ್ಲ ಗೋಪಾಲ ದೆತ್ತಿ ಬಾಯಿಗೆ 20 ಮನ ನಮ್ಮ ಪುಂಜೋಕ್ಲಿ ನಮ್ಮ ಕಲ್ಲು ಕಟ್ಟದ ಗುಂಡಿಗೆ ಬರೋಡತ್ತಂದೆ ಬೇತ ಸಾಧ್ಯ ಅದೇ 20 ಮಗೆ ನಮಗೆ ಚೊರೆ ಮಲ್ಪೇರೆ ಮೇಲೆ ಎಣ್ಬಿಡ್ನು ಚೊರೆಟ್ಟು ಈ ಜನ ಫಸ್ಟ್ ನಂಬರ್ 1 ಈ ಜನ ಚೊರೆ ಮಲ್ಪ ನೀಟು ಚೊರೆ ಮಲ್ದು ಏತೆಟ್ಟು ಉಂತಾಯಿ ನೀರು 25 ನೆಟ್ಟು ಉಂತಾಯಿ 20 ಮಾಡ್ದು 20 ಗೋಪಾಲಿ ಕಣ್ಣಿಗೆ ಬೀಮಲ್ ತೊಂದಲ್ಲಿ ಒಂದು ಸೆಟ್ರ್ ನಾಲ್ಕು ಇಂಚಿನ ಸೈಕಲ್ ಬ್ಯಾಲೆನ್ಸು 25 ಲಕ್ಷ ಮೇವು ಸಾರತ್ತವ ಮಗರು ಏನಂದು ಪೋಡಿ ಅದೇ ಅಂಚ ಬಂಗೊಂಡು ಮನ್ಪುಣಿಗೆ ನಾನು ಉದಾಹರಣೆ ಕೊಡ್ಪುಣಿ ಮೇರೆ ಸೆಟ್ರೆ ಆಯ್ತಾ ಬೇರಿಕೆ ಎಲ್ಲಿ ಅಲೆಬೋದು ಬತ್ತನು ಯಾರೀಗ ಅಕ್ಷಿತಾಗಿ ಆಯೇ ಕೂಲಿದ ಡಾಕ್ಟ್ರೇ ಮದ್ದೂರು ಮೋನಪ್ಪ ಸೆಟ್ನ ಮಗಿ ನನಗೆ ಗೊತ್ತು ಅದೇ ಕೂಲಿದ ಡಾಕ್ಟ್ರೇ ದೆತ್ತಿ ಬಾಯಿಗೆ ಏತ್ಗೆ ಎಣ್ಣಿ 32 ಎಂಡಿ ಬರ್ತಿ ಕೂಲಿದಾತಿ ಒಲ್ಲ ಒಂಜಿ ರಡ್ಡು ಕೂಲಿ ಪುರಿ ತಿಂತು ಒಲ್ಲ ಕಮ್ಮಿಗೆ ಎಂದನೆ ಅನ್ನ ಸಾವು ಏತಡು ಉಂತಾಯಿ ನೀರು 20 ಮಾಡು ಉಂತಾಯಿ 32 ಎಂಡಿ ಎತ್ತದು 20 ಐತೆ ಮಗರುವೆ ದಾದಮೆ 32 20 ಹೆಂಚಿನವು ಲಕ್ಷಮೇ ಬಾಲೆವು ಅವ ಸಾರತ್ತವ ಲಕ್ಷವು ಅಂಚ ಈತ ಬಂದಾಗ ಈತ ಮಾತ ಇಂಜಿನಿಯರ್ನ ಕುಟುಂಬ ಮಲ್ಲ ಸೆಟ್ರೆ ಇರೇ ಗೊತ್ತಿದ್ಯಾ ಭಾರಿ ಮಲ್ಲ ಕುಟುಂಬ ಮುಲ್ತೂರ್ದು ಚಂದ್ರಗಿರಿ ಮುಟ್ಟೊಂಡು